ಹಾಯ್ ಗೈಸ್, ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ಯಾನ್ ಈ ಲಾಗ್ ಫುಲ್ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ. ಎಂಕ್ ದೊಂಡೆ ಬೇನೆ ಇತ್ತುಂಡು ಅಂಚ ವಾಯ್ಸ್ ಪೋದಿತ್ತುಂಡು. ಬೊಲ್ಪುದ ಚಾಗ್ ಉರ್ದು ದೋಸೆ ಮಲ್ತೆ. ಎಂಕ್ ದೋಸೆ ಲೇಟ್ ಆದ್ ಮಲ್ತೆ, ಅಪ್ಪಗು ಬೊಲ್ಪುಗು ಬೇಗನೆ ದೋಸೆ ಮಲ್ತು ಕೊರ್ದಿತ್ತೆ. ಅಮ್ಮಲ ಇಜ್ಜಂಡ್ ಬೊಕ್ಕ ರಡ್ಡ್ ದೋಸೆಲ ಕೆತ್ತಿ ಬುರ್ಜಿಲ ದೆತೊಂಡೆ. ಒಂಜಿ ಚಾಲ ಚಾ ಒರೊರ ಪರ್ಪುಜಿ. ಚಾ ಬೆಚ್ಚಿತ್ತಿನ ಮಾತ್ರ ಏನ್ ಪರ್ಪುನೆ. ಅಂಚ ಒಂಜಿ ಚಾ ಪಾಡ್ದು ಬುಕ್ಕ ಬೇಲೆ ಮಲ್ಪುಗ ಅಂದ್ ಪೂರ ರೆಡಿ ಮಲ್ತೆ. ಫಸ್ಟ್ ನೆಲ ಉಜ್ಜಿಗ ಪಂಡದ್. ನೆಲ ಉಜ್ಜಿಂದ ಒಂಜಿ ಬೇಲೆ ಆಪುಂಡತ. ಬುಕ್ಕ ಅಮ್ಮ ಇಜ್ಜಿ ಪಂಡೆತ ಅಮ್ಮ ಬೊಲ್ಪುಗೆ ರೆಂಜಾಗ್ ಪೋದಿತ್ತೇರ್ ಮಂದಿರಾಗ್. ಸ್ವಾಮಿನ್ ಅಕ್ಲೆನ ದಾದಾನ ಇತ್ತುಂಡು ಅಂಚ ಅಡೆ ಪೋದಿತ್ತೇರ್ ಅಮ್ಮ. ಯಾನ್ ದಿನೊಲ ನೆಲ ಉಜ್ಜುಜಿ, ರಡ್ಡ್ ದಿನಕ್ಕೊರ ಉಜ್ಜುನೆ. ಎಂಕ್ಲ ಮೂಜೆ ಜನ ಇಪ್ಪುನೆತ ಅಂಚ ಅತ್ ಮಣ್ಣ್ ಆಪುಜಿ. ರಡ್ಡ್ ದಿನಕ್ಕೊರ ಉಡ್ದುಂಡ ದಾಲ ಆಪುಜಿ. ಯಾನ್ ಡೈಲಿ ಅಂಚನೆ ಮಲ್ಪುನೆ, ರಡ್ಡ್ ದಿನಕ್ಕೊರ ನೆಲ ಉಜ್ಜುನೆ. ನೆಲ ಉಜ್ಜಿನಗನೆ ಗ್ಯಾಸ್ ಪೂರ ಉರ್ದೆರುಂಡು ಅಪಗ ಎಂಕೊಂಜಿ ಸಮಾಧಾನ ಆಪುಂಡು ಫುಲ್ ಉಜ್ಜಿಂದ. ಚೂರು ಕ್ಲೀನ್ ಆದ್ಲ ಇಪ್ಪುಂಡು. ಕ್ಲೀನ್ ದೀಜಂಡ ಅಮ್ಮ ನೆರ್ಪೆರ್ ಐಕ್ ಒಂತೆ ಕ್ಲೀನ್ ದೀಪೆಯನ್. ಫುಲ್ ನೆಲ ಉಜ್ಜಿದಾಂಡ್ ನೆಲ ಉಜ್ಜಿದಾಯೆ ಬುಕ್ಕ ಮಧ್ಯಾಹ್ನಗ್ ಗಂಜಿ ದೀಕ ಪಂಡದ್ ದಿಕ್ಕೆಲಿಗ್ ಸೂ ಬತ್ತಾಯೆ. ಸೂ ಒರೊರ ಬೇಗ ಪೊತ್ತುಂಡು, ಒರೊರ ಪೊತ್ತುನನೆ ಇಜ್ಜಿ. ದುಂಬು ಪೂರ ಯಾನ್ ಶಾಲೆ ಪೋನಾಗ ಅಮ್ಮ ದಿಕ್ಕೆಲಿಗ್ ಸೂ ಬತ್ತಾಯೆರೆ ಪಂಡ ಪೊತ್ತಿಜಂಡ ಚಿಮಿಲ್ದೆನ್ನೆ ಪಾಡ್ದ್ ಪೊತ್ತಾವೊಂದಿತ್ತೆ. ಇತ್ತೆ ಚಿಮಿಲ್ದೆನ್ನೆ ಇಜ್ಜತ ಅಂಚೆನೆ ಮಡಲ್ಡೆ ಪೊತ್ತಾವೊಂಡು. ಗಂಜಿಗ್ ನೀರ್ ದೀದ್ ಒಂತೆ ಪಾತ್ರೆ ಎತ್ತುಂಡು, ಪಾತ್ರೆ ದೆಕ್ಕೆರ ಪೋಯೆ. ಪಾತ್ರೆ ದೆಕ್ಕದ್ ಬನ್ನಗ ನೀರ್ಲ ಕೊದಿಯೊಂದಿತ್ತುಂಡು, ಅರಿ ಪಾಡ್ಗ ಅಂದ್ ಬತ್ತೆ. ಮಧ್ಯಾಹ್ನಗ್ ಏಪಲ ಎಂಕ್ಲ ಕಜಾರಿಯೇ ದೀಪುನೆ. ಯಾನ್ಲ ಅಪ್ಪಲ ಇತ್ತುಂಡ ಸ್ಟೋರ್ ದಾರಿ ದೀಪ, ಅಮ್ಮ ಇತ್ತುಂಡ ಕಜಾರಿಯೇ ಜಾಸ್ತಿ. ಅರಿ ಒಂಜಿ ಪಾರ್ದ್ ಪೋಂಡ ಬೇಯೊಂದಿಪ್ಪುಂಡು. ಸ್ಟೋರ್ ದಾರಿದಲಕ ಅಪ್ಪಗ ತೂವೊಡುಂದಿಜ್ಜಿ ಕಜಾರಿ ಅತ. ಬೇಯರ ಸುಮಾರ್ ಪೊರ್ತು ಬೋಡಾಪುಂಡು. ನಿಕ್ಲೆಗಿತ್ತೆ ಯಾನ್ ಎಡೆಕೈಟ್ ಅರಿ ಪಾಡೊಂದುಲ್ಲ ಲಕ ತೋಜುಂಡು. ದಾಯೆ ಪಂಡ ಯಾನ್ ಫ್ರಂಟ್ ಕ್ಯಾಮರಾಡ್ ಜಾಸ್ತಿ ವೀಡಿಯೋ ಮಲ್ಪುನೆ. ಅಂಚಾದ್ ಬಲಕೈಟ್ ಕೆಲ್ಸ ಮಂತುನ ಪೂರ ಎಡೆಕೈಟ್ ಮಲ್ತ್ಲಕನೆ ತೋಜುನೆ. ಗಂಜಿ ದೀದ್ ಡ್ರೆಸ್ ದೆಕ್ಕೆರ ಬತ್ತೆ. ಎನ್ನ ಡ್ರೆಸ್ ದೆಕ್ಕುನೊಟ್ಟುಗು ಅಮ್ಮನ ಅಪ್ಪನ ಪೂರ ದೆತೊಂಡೆ. ಅಮ್ಮನನ ಪೋದು ಬತ್ತುದು ದೆಕ್ಕನಾಗ ಬಚ್ಚಿ ದೀಪುಂಡು. ಯಾನ್ ಒಡೆಗಾಂಡಲ ಪೋಂಡ ಅಮ್ಮ ಎನ್ನ ದೆಕ್ ದೀಪೆರ್. ಅಂಚನೆ ಯಾನ್ಲ ಅಮ್ಮನ ದೆಕ್ಕುದು ಪಾಡ್ಪೆ. ಬುಕ್ಕ ಎನ್ನ ಅಮ್ಮನ ಐಟ್ ಅತ್ ಮನ್ನಿಪ್ಪುಜಿ, ಅಪ್ಪ ಲೋಡ್ ಪೂರ ಇಪ್ಪುಂಡತ ಅಂಚ ಅಪ್ಪನ ಐಟ್ ಜಾಸ್ತಿ ಮಣ್ಣಿಪ್ಪುಂಡು. ಅಪ್ಪನ ಡ್ರೆಸ್ ದೆಕ್ಕರೆ ಬಂತೆ ಬಂಗ ಆಪುಂಡು ಅತೆ. ಎಂಕ್ಲೆನ ಸುಲಾಬ್ ಇಲ್ಲಲೆ ಅತ ಇಪ್ಪುನೆ ಎಂಕ್ಲ ಅಂಚ. ಡ್ರೆಸ್ ದೆಕ್ಕದ್ ಗಂಜಿ ಬೇಯ್ನ ತೂಯರ ಪೊನ್ನಾಗ ಗಂಜಿ ಬೇಯ್ದಿತ್ತುಂಡು. ಅಂಚ ಐನ್ ತೋಡಿಯೆ ಜಾಸ್ತಿ ಬೇಯ್ಂದ ಅಪ್ಪಗ ಆಪುಜಿ, ಅಪ್ಪ ನೆರ್ಪೆರ್. ಎಂಕ್ಲ ಅಮ್ಮಗ್ಲ ಬೇಯ್ಂದ ಆಪುಂಡು, ಅಪ್ಪಗ್ ಮಾತ್ರ ಆಪುಜಿ ಅದೋ ಬೇಯ್ದಿಪ್ಪೊಡು. ಅಮ್ಮಗ್ ಫೋನ್ ಮಲ್ತಿತ್ತೆ ಮಧ್ಯಾಹ್ನ ಕಜಿಪು ದಾದ ಮಲ್ಪೊಡುಂದು. ಐಕ ಅಮ್ಮ ಪಂಡೆರ್ ಕೆತ್ತಿ ಬುರ್ಜಿ ಮಲ್ಪು ಒಂಜಿ ಕೆತ್ತಿ ಉಂಡತ ಅಂದ್. ಅಂಚ ಕೆತ್ತಿ ಬುರ್ಜಿಗ್ ಟೊಮೆಟ ಪೂರ ಮುರ್ದಿಯೆ ಟೊಮೆಟ ನೀರುಳ್ಳಿ ಪೂರ ನನ ಕೆತ್ತಿ ಬುರ್ಜಿ ಮಲ್ಪುಗ ಪಂಡೆದ್. ಪೂರ ಮೂರ್ದು ಆನಗ ಅಮ್ಮನ ಕಾಲ್ ಪಿರವುಲ. ಕೆತ್ತಿ ಬುರ್ಜಿ ಮಲ್ಪೊರ್ಚಿ ಯಾನ್ ಮೀನು ಪತ್ತ ಬರ್ಪೆ ಬಣ್ಣಗ, ಮೀನು ಪೂರ ರೆಡಿ ಮಂತ್ ದೀಲ ಅಂದ್. ಅಂಚ ಬುಕ್ಕ ಕೆತ್ತಿ ಬುರ್ಜಿ ಮಲ್ತುಜಿ ಮೀನ್ದ ಕಜಿಪುಗಂಡ್ ಪಂಡದ್ ಐನ್ ಪೂರ ದೆತ್ತ್ ದಿಯೆ. ಅಮ್ಮ ಬಣ್ಣಗ ಒಂಜಾರೆ ಆತುಂಡು, ಅಮ್ಮಲ ಅಪ್ಪಲ ಒಟ್ಟುಗೆ ಬತ್ತುನೆ.
ಮೀನ್ದ ಕಜಿಪ್ಪುಗು ಕಡೆರ ತಾರಾಯಿ ಇಜ್ಜಾಂಗ್ ಅಂಚ ತಾರಾಯಿ ಕಲೆದು ತಾರಾಯಿ ನರಿಪುನಗ ಐನೊಲೈ ಒಂಜಿ ಬೊಂಡಿ ಇತ್ತಂಡು ಎಲ್ಯ ಬೊಂಡಂಡ ಶೋಕಾಪುಂಡು ತಿನ್ಯಾರ ಮಲ್ಲ ವಂಡ ದೋಸೆಗ್ ಮಾತ್ರ ಎಡ್ಡೆ ಆಪುಂಡು ಅಂಚ ಎಲ್ಯ ಬೊಂಡತ ಐನಿ ಆನೆ ತಿಂದೆ. ಬೊಂಡು ಸೋಕು ತಿಂದದ್ದು ತಾರೆ ಪುರ ಪಿರೆದು ರೆಡಿ ಮಲ್ತೆ ಕಡೆದಿಕ್ಕ ಅಂತ. ಕಡೆದಾದ ಚೂರು ಪೊರ್ತನಾಗ ಅಮ್ಮಲ ಅಪ್ಪಲ ಬತ್ತೇರು ಅಂಚ ಮೀನು ಪೂರ ಬೇಗ ಬೇಗ ಸಜ್ಜಿ ಮಲ್ತೆ ಯಾನೆ ಸಜ್ಜಿ ಮಲ್ತ ಕಜಿಪ್ಪುಲಾಂಡು ಎಂಕೊಂಜಿ ಬಂಗುಡೆ ಫ್ರೈ ಮಲ್ತೆ ವನಸಾದು ಒಂತೆ ಬೀಡಿ ಕಟ್ಟಗ ಪಂಡದ್ದು ಬೀಡಿ ಕಟ್ಟಿಯರ ಕುಳ್ಳಿಯೇ ಯಾನ್ ಜಾಸ್ತಿ ಅಮ್ಮ ಇಪ್ಪನಗನೇ ಬೀಡಿ ಕಟ್ಟುನೆ ಅಮ್ಮ ಇಜ್ಜನ ಕೊರ್ತಿಗೆ ಕುಲ್ಲೊಂದು ಬೀಡಿ ಕಟ್ಟರ ಉದಾಸೀನ ಪುಂಡು ಅಂಚ ಅಮ್ಮ ಬತ್ತಿ ಬುಕ್ಕ ಅಮ್ಮನ ಒಟ್ಟುಗು ಬೀಡಿ ಕಟ್ಟೋ ಒಂದು ಕುಳ್ಳಿ. ಬೈಯದ ಚಾಗ ಅಮ್ಮ ಸೀರ ಮಲ್ಪುಗ ಅಂತ ಬಂದಿತ್ತೇರು ಅಂಚ ಅಮ್ಮ ಸೀರ ಮಲ್ತೇರು ಸೀರ ಮಲ್ತಾಯಿ ಬುಕ್ಕಾಯಿ ಅಂಚೂರು ತಿಂದೆ. ಯಾನಿತ್ತೆ ದೂರ ಪಿದಾರ್ದು ಲೈನೆ ಪಂಡ ಅಡ್ಡೆ ನಡ್ಕ ಪೇಂಟೆಡ್ ಸರ್ಕಸ್ ಇತ್ತನ ಅಂಚ ಸರ್ಕಸ್ ಎರ ಪೋದಿತ್ತೆ ಇಲ್ಲಾಲ್ದು ಪೂರಲ ಸ್ಟಾರ್ಟ್ ಆಯ್ನಾತಿ ಸೈಕಲ್ ಸರ್ಕಸ್ ಅವು ಫುಲ್ ಸೈಕಲ್ದಾನೆ ಇತ್ತನೆ ಒಂದು ಪ್ರತಿ ವರ್ಷಲ ಬರ್ಪೆರಿಗೆ ಅಂಡೆ ಯಾನ್ ತುಪ್ಪನೆ ಫಸ್ಟ್ ಟೈಮ್ ಒಂದು ಮುಕ್ಲು ಹಾಸನದಕ್ಲು ಎಡ್ಡೆ ಎತ್ತಂಡು ಲಾಸ್ಟ್ ಮುಟ್ಟಾಲ ಎಂಕ್ಲ ಉಂತೊಂದ ತೂಯರ. ಗೈ ಸ್ವಲ್ಪ ತುಲೆ ನಿಕ್ಲೆ ತೋಜುಂಡ ಇಜ್ಜ ಗೊತ್ತುಜ್ಜಿ ಒಂಜಿ ಅಕ್ಕನು ಗುಂಡಿದೊಲೈ ಬಾರ್ದು ಮುಚ್ಚುಬೇರು ಅವಲ ಮೋನೆ ಕುಂಟು ಕಟ್ಟದು ಆಯ್ದು ಬೊಕ್ಕ ಆರೆನು ಅಲ್ಪ ಕುಲ್ಪದು ಕುಲ್ಪವನನ ಜಪ್ಪವನನ ಗೊತ್ತಾವೊಂದಿಜ್ಜೆ ದೂರಾರ್ ತೂಯ್ನೆ ಮೋಸ್ಟ್ಲಿ ಜಪ್ಪವನೆ ಆದಿಪ್ಪೊಡು ಅಂಚ ಜಪ್ಪದು ಆಯ್ ಬುಕ್ಕ ಆಯ್ನ ಮಿತ್ ಮಣ್ಣು ಮುರನ್ ಲಕದ ಅದನ್ನ ದೀಪೇರು ಆಯ್ದು ಬುಕ್ಕ ಐನ ಮಿತ್ ಫುಲ್ ಮಣ್ಣು ಪಾರ್ದು ಮುಚ್ಚಿಬೇರು ಅಂಚ ಮುಚ್ಚಿದು 15 ನಿಮಿಷ ಆಯ್ ಬುಕ್ಕ ಆರೆನು ಪಿದಾಯ್ದೆ ಪುನ ಅಂಚ ಮುಚ್ಚಿದಾಯ್ ಬುಕ್ಕ ಅಲ್ಪ ಜನಕ್ಲೆಡ ಕಲೆಕ್ಷನ್ ಮನ್ಪೇರು ಆಕ್ಲೆಗ್ ಇಷ್ಟ ಇತ್ತಿನ ಅತ್ತು ಕೊರೊಳಿ ಪೂರಾಕ್ಲ ಹೆಚ್ಚಿನಕ್ಲ ಕೊರ್ತೇರು. ಬುಕ್ಕ ಸರ್ಕಸ್ದ ಅಲ್ಪ ಒಂಜಿ ಹುಡುಗೆ ಬತ್ತದ ಅಕ್ಕ ಈರು ಯೂಟ್ಯೂಬರ್ ಅಂದ್ ಕೇಂಡೆ ಫಸ್ಟ್ ಟೈಮ್ ಎನ್ನಡ ಅಂಚ ಬತ್ತದ ಏರಾಂಡ ಕೇಂದನೆ ಪಂಡ ಉವೆ ಫಸ್ಟ್ ಟೈಮ್ ಮಸ್ತ್ ಖುಷಿ ಆಂಡ್ ಬುಕ್ಕ ಆ ಹುಡ್ಗಡ ಸರಿಯಾದ ಪಾತೆರ್ಲ ಆತಿಜ್ಜಿ ಬುಕ್ಕ ಎಂಕ್ ಪುದರ್ಲಕೆನರ ಮರತ್ತು ಪೋಂಡು ನೆಕ್ಸ್ಟ್ ಟೈಮ್ ಏರಾಂಡ ತಿಕ್ಕಂಡ ಸರಿ ಪಾತೆರ್ಬೆ ಖುಷಿ ಆಂಡ್ ಏನಲ್ಲ ಒಂಜಿ ಗುರುತಿಸಬೇರತ. ಈಗ ಹೆಣ್ಮಗಳು ಆಚೆ ಬರ್ತಾರೆ ಬಂದ ತಕ್ಷಣ ಈಗ ಮುಂದಿನ ಫಂಕ್ಷನ್ ಶುರು ಮಾಡೋಣ. ನಮ್ಮ ಗ್ರಾಮಸ್ಥರೆಲ್ಲ ಒಂದು ಕೈ ಜೋಡಿಸಿ ಒಂದು ಸಹಕಾರ ಮಾಡಿ ಫಂಕ್ಷನ್ ಅಂಟೋಡು ಹಾಗೆ ಯಾರು ಕೂಡ ಮನೆಗೆ ಮಾಡಿ ಗ್ರಾಮದ ಅಣ್ಣ ತಮ್ಮಂದಿರು ಅಕ್ಕ ತಂಗಿಯರು ಗ್ರಾಮದೆಲ್ಲ ಗುರು ಹಿರಿಯವರು ಈಗ ಹೆಣ್ಮಗಳು ಆಚೆ ಬರ್ತಾ ಇದ್ದಾರೆ. ಗೈಸ್ 15 ನಿಮಿಷ ಆಯ್ ಬುಕ್ಕ ಅಕ್ಕನು ಪಿದಾಯಿ ದೆತ್ತೊಂದುಲ್ಲೇರು ಫುಲ್ ಮಣ್ಣು ಪಾಡ್ನ ಪೂರ ದೆತ್ತೊಂದುಲ್ಲೇರು. ಸೌಂಡ್ ಬಾಕ್ಸ್ ಇವೆಲ್ಲ ಸೇರಿಸಿದ್ರೆ ಮ್ಯೂಸಿಕ್ ಸೆಟ್ ವಾದ್ಯ ಗೋಷ್ಠಿ ಆಗುತ್ತೆ. ವಾದ್ಯ ಗೋಷ್ಠಿ ಏನೇ ವಾದ್ಯ ಗೋಷ್ಠಿ ಇದು ತಬಲ ಇದು ಅಣ್ಣಮಯ್ಯ ಡೋಲಕ್ಕು ಇವೆರಡು ಸೇರಿ ಅದೇ ಕಡೆದು
ಹೇಳೇ ಬೇಗ ಹೇಳೇ ಬೇಗ. ಹಾ ಹಾ ಕರ್ನಾಟಕದ ತಾಳ ತಂಬೂರಿಗಳ ರಾಜ ಮೃದಂಗ ಬರಬರಭಂಗ. ಇನ್ನೆಂತ ಉಂಟು? ಅವಾಯ್ ಬುಕ್ಕ ಅಲ್ಪ ಮುಗಿಂಡು ಅಂಚ ಎಂಕ್ಲ ಇಲ್ಲಾಗ ಬತ್ತ. ಈ ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಕಮೆಂಟ್ ಮನ್ಪುಲೆ ಅಂಚೆನ ನನ್ನಲ ಏರ್ ಪೂರ ಸಬ್ಸ್ಕ್ರೈಬ್ ಆತಿಜಾರು. ಸಬ್ಸ್ಕ್ರೈಬ್ ಆಲೆ ನನೊಂಜಿ ಲಾಗ್ ತಿಕ್ಕು ಆಡೆ ಮುಟ್ಟ. ಟಾಟಾ ಬೈ ಬೈ.